ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಇನ್ನೊಂದುಲ್ಲೆ ಇನಿ ಒಟ್ಟುಗು ರಜೆವ ಇಂಚ ಲಾಗ್ ಮಲ್ಪಗ ಬಂದಂಡು ಮಿಗಿಲ್ಲೆ ಕೂತಿದ್ದೀನಲ್ಲ ಅಲ್ಲಂಚಿ ಅಣ್ಣನ ಮದುವೆ ಕರಿದು ಪೋಪುನ ಇನ್ನು ಫಸ್ಟ್ ಒಟ್ಟು ಕರಿಸರ್ತಿ ಓಟರ್ ಐಡಿಗೆ ಅರ್ಜಿ ಪಡೆದಿತ್ತೆ. ಬಟ್ ಓಟರ್ ಐಡಿ ಬತ್ತಿಜಂಡು ಮುರಣಿಂಕ್ ಓಟರ್ ಐಡಿ ಬತ್ತನತ್ತೆ ಅಂಚ ಓಟು ಪಡೆದು ಬತ್ತದು ಒಂಚೂರು ಮಿಗಿ ಗೊಬ್ಬೊಂದಿತ್ತು ಅದು ಟೆಂಪಲ್ ರನ್ ಅದು ಒಂಜಿ ಗೊಬ್ಬೊಂದಿತ್ತು ಅಂಚ ಯಾನು ಒಂಜಿ 4 ಗೊಬ್ಬೆ ಎಡ್ದಕ್ಕೆ ಲಾಗ್ ಮಲ್ಪಗ ಬಂದಂಡು ಫೋನಾಗ ಈಗ ಲಾಗ್ ಮಲ್ಪರ ಆಯ್ಜಿ ಬಂಡ ಮೊಬೈಲ್ ಸ್ವಿಚ್ ಆಫ್ ಆದಿತ್ತು. ನಾವು ಸ್ವಿಚ್ ಆಫ್ ಆಂಡ ಅವನ ಒಂಜಿ ಗಂಟೆ ಕೊಡು ಅಂಚ ಬುಕ್ಕ ತುಂಬಾಂಡ ಬುಕ್ಕ ಬಂಗ ಆಪುಂಡ ಬುಕ್ಕ ಲಾಗ್ ಮಲ್ಪನ ಬೊರ್ಚಿ ಬಂಡದು ಇತ್ತೆ ಲಾಗ್ ಮಲ್ತನ ಗಾಯ್ಸ್. ಎಂಕಲ್ ನಾ ಮಧ್ಯಾಹ್ನದ ಕಚ್ಚಿ ಪಿತ್ತನ ಅನ್ನೇ ಬತ್ತಿತ್ತೆ ಅಂಚ ಇವನಸ್ ಮನ್ಪೆನ ಬತ್ತು ಪಲ್ಯ ಅಂತ ದಾರಪಿರದ ಇದಕ್ಕಾಗ ಚೂರು ಮತ್ತು ಜ್ಯೂಸು ಉಂತು ಕೊಡ್ತಾನಾಗ ಲಾಗ್ ಮಲ್ಪರ ಕಾಯ್ಚೆ ಬತ್ತು ಪೋಯಿ ಇಂತು ದಾದ ಪಂಡ ಮಿಗಿಯಲ್ಲಿ ಎದುರಿಂತು ಹೋತಲ್ಲಿ ಇಂದು ಮದ್ಮೆ ಆಯ್ತಾ ಇಲ್ಲ ಅಂಚ ಪಿರ ಪನ್ಯ ರತ್ನಾಯಿ ಅಜ್ಜಿಲಾಗ ಬೋದು ಇಡೇ ಬತ್ತನ ಪಂಡ ನೀವು ಓಟದಲ್ಲಿ ರಜೆ ಅಂಚ ಇಡೆಗೆ ಬತ್ತದು ಪೋಯ್ನ ಎಂಚು ಬೂ ಮೋನೆ ತೂಡ್ತಿ ಮಾರಾಯ ಅಂಚ ಇತ್ತೆ ಎಂಕ್ಲ ಬಚ್ಚಂಗೆ ಜ್ಯೂಸ್ ಮನ್ಪರ ಬಿದ್ದಾಡ್ದ ಯಾನ ಮಿಗಿಲ ಪಲ್ಯ ಎಲ್ಲ ಒಂದುಂಡು ಅಂಚತ್ತೆ ಅಡ್ದಕ್ಕ ಬೈಯಾಗ ಒಂಜಿ ಸುದೆ ಬರೆಟ್ ಒಂಜಿ ಪರಂದುಂಡು ಅಮ್ಮ ಆನೆರ್ ದಿಂಚಿ ಪನೊಂದುಲ್ಲೆರು ನಾನಿಲ್ ಕಾಯಿ ಅಂತ ಹಿಂಗೆ ತಿಂದದ್ದು ಗೊತ್ತುಜಿ. ಬಟ್ ಏನು ಮಸ್ತ್ ಜನಟಗೆ ಏನಾಗ ಸೋಕಾಪುಂಡು ಕಂಡಿರು ಅಂಚ ಕೋಡಲೆ ಒಂಜಿ ಜನಟಗೆ ಎಂಡೆ ಒಂದು ಎಂಚಾಪುಂಡು ಪರಂದು ಸೋಕಾಪುಂಡು ಕಂಡಿರು ಅಂಚಿತ್ತೆ ಮೆಗಿಲಲ್ಲೇ ಮೆಗಿಲ ಎಲ್ಲ ಪೋಡು ಬಂದು ಅಂಚ ಬುಕ್ಕ ಬಯ್ಯಾಮಿನಿ ಪೋಪ ಅಲ್ಲ ಆ್ಯಕ್ಷನ್ ಮಂತಜ್ ಪೋಂದಿಲ್ಲ ಬುಕ್ಕದ ದಾಂಡ ಬುಕ್ಕ ಏನ ಪ್ಲಾನಿಂಗ್ಸ್ ಮತ್ತದ ಸುಮಾರು ಉಂಡು ಬಂಡ ಸುದೆ ಬರೆಟ್ ಅಡಿಗೆ ಅನ್ಪಕಾಂದು ಏನು ಪಂದಿತ್ತ ಇಕ್ ಹೆಂಗೆ ಕೋಡೆ ಸಂತೆಡ್ದು ಬಂದಾಗ ನೂಡಲ್ಸ್ ಮತ್ತು ಪತ್ತಾತಿತ್ತ ಇನ್ನು ಪನ್ಪುನಾಯಿ ಸುದೆ ಬರೆಟ್ ಬೋದು ಮನ್ಪುಗಾನ ಅದು ಮತ್ತು ಅಂಚ 2 ಜನಕ್ಕೆ ಮತ್ತು ಸರಿ ಆಪುಜೆ 4 ಜನ ಮತ್ತು ಇತ್ತನ ಜಾಲಿ ಆಪುಂಡು ತೂಡು ದಾದ ಆಪುಂಡು ಮಲ್ಪೆರ ಅಂಡ ಮನ್ಪುನ ಪಂಡ ಇಲ್ಲ ಸಂಡೇ ಟೆಂಪಲ್ ಮತ್ತು ಪೋಡುಂದುಂಡು ಟೈಮ್ ತಿಕ್ಕುಜಿ ಆತ ಬುಕ್ಕ ಬೋತ್ ಬತ್ತಾಯಿ ಬುಕ್ಕ ಪೇಟೆ ಬೋತ್ತತ್ತಾಯಿ ಬುಕ್ಕ ದುಂಬುಡು ಆಪುಜಿ ಲಾಗ್ ಮತ್ತು ಮಂತೊಂದು ಕುಲ್ಲರ್ ಅಡಿಗೆ ಅನ್ಪೇರ ಮತ್ತು ಸುದೆ ಬೈಕ್ ಬುಕ್ಕು ದಾಸಿನ ಆಪುಂಡು ಅಂಚೆ ತೆಂಕ್ಲ ಪಕ್ಕ ಜ್ಯೂಸ್ ಮನ್ಪ ಗಂಟೆ ಒಂಜಿ ಕರಿಂಡು ಅಂಚ ಜ್ಯೂಸ್ ಮಂತದ್ದು ಬುಕ್ಕ ತಿಕ್ಕು ಬೈ. ഗൈസ് എങ്കില ബച്ചങ്കായ ജ്യൂസ് റെഡിയാണ് ഗൈസ് നമ്മൾ പുച്ചട്ടിಗೆ ತೂಂದುಂಡು ಇಟ್ಟು ಅವ ತಿರ್ಗಿನದಾದ ಗೊತ್ತಾ ಅವರ ಬಲ್ತೊಂದು ಪೋಂಡಲ್ಲು ಮರಿಲ ಗಿಲ್ಲಿಲ್ಲ ಅದಾಯ್ತು ನಮ್ಮಂತ ತೊಯ್ತನವ ಅದಕ್ಕೆ ಅವು ನಿಜ ಬಂಡದು ಬೋತು ಲಾಯ್ತನತ ಟಿವಿಗೆ ಗೈಸ್ ಎಂಗ್ಲ ಮನಸ್ಸು ಮತ್ತು ಆಂಡು ನಾನು ಬೊಲ್ಪುದ ಬೇಲೆ ಬಾಕಿಂಡು ಪಾತ್ರ ದಿಕ್ಕದು ಬುಕ್ಕ ಇಲ್ಲಿ ಮತ್ತೆ ಅಡ್ತು ಚಾ ಪಡ್ದು ಸೀದಾ ಒಟ್ಟಿಗೆ ಪೋಯ್ನ ಅಲ್ಲ ಕ್ಯೂ ಮಸ್ತ್ ಜನ ಇತ್ತಿರು ಅಂಚ ಬೇಲೆ ಮತ್ತೆ ಬಾಕಿ ಆಯ್ತು ನನಗೆ ಉಂಟು ಮತ್ತು ಜೆಕ್ಕೊಡತ್ತಿ ಬುಕ್ಕ ಮಧ್ಯಾಹ್ನಕ್ಕೆ ಬತ್ತು ಜೆಕ್ಕಾಗ ಮನ್ನಾಗ ಮಸ್ತ್ ತೊಂಬಿತ್ತು ನಂಚ ಜೆಕ್ಕೆರಾಗ ಇಜ್ಜಿ ಇತ್ತೆ ಚೂರು ಇಂಚಿ ಸೈಡ್ ಇಡ್ತು ಕತ್ತಲೆ ಬರ್ಕೊಂಡ ಏನು ದಿಕ್ಕಿಲ್ ತಲುಪುಲ್ಲೆ ಸೆಕೆಲ್ಲ ಒಂದುಂಡು ಒಂದು ಕುಂಟು ಜೆಕ್ಕೊಡತಿ ಅಂಚ ಕುಂಟು ಜೆಕ್ಕೊಡು ಎಡ್ದುಕ್ಕ ಇಲ್ಲೆಲ್ಲ ಬೇಲೆ ಪುರ ಮಂತದು ಬುಕ್ಕ ಬೋಡು ಏತು ಬರ್ತಾಬ್ನು ಗೊತ್ತುಜಿ ಅಂಚ ನನ್ನ ಅಕ್ಕಲ ಬರುವಲು ಮಿಗೇನವ್ರ ದೇವಸ್ಥಾನ ಎತ್ತ ಕೊಡು ನಿಂತ ಬಂದಾಗ ಅವರ ಪೋಪೆಂಕ್ಲ ಟೆಂಪಲ್ಗೆ ನನ್ನ ಅಕ್ಕ ಬರಡುಂದು ಅಂಚ ಬುಕ್ಕ ಮುಂಚೆನ ಬರ ಎಡ್ಡೆ ಆಪುಂಡತ ಅಂಚ ಇತ್ತೆ ಕುಂಟು ದಿಕ್ಕದ ಆಯ್ ಬುಕ್ಕೆ ಅಂತ ತಿಕ್ಕುವೆ ಬುಕ್ಕ ಸುದೆ ಬರಿಕೆ ಬಂದಾಗ ಸುಮಾರು ಪಾತಿರ್ವೆ ಈಗ ಸ್ಕ್ಯಾನ್ ಬುಕ್ಕ ನಮಗೆ ವೀಸ ಒಂದಲ್ಲಿ ಹಿಡಿಯತನಾಗ ಐಮೂರು ಹಿಡ್ದಿಂಚೆ ಬಂದೆ ಲಾಗು ಬರಬಲ್ಲ ಮರ ಅಂದು ಇಕ್ಕೆ ಬದ್ನಾಚಿಗೆ ಪರ ಹಾಕಿಂಡು ನಿಜ ಅಮ್ಮಲ ಬತ್ತಿರು ಉಂಡಜ್ಜ ಅಂತ ಗೊತ್ತಿಗೆ ಹೊರನಿ ತುನಗ ಕಾಯಿಸ್ತನವ ಎಡ್ದಕ್ಕ ಈ ಮಂಗೇರು ಪುರ ಬತ್ತಂಡ ದೀಪು ಜೊತೆ ಅದಂದು ಗೊತ್ತಿಜಿ ಹಾಯ್ ಬನಗೆ ಹಾಯ್ ಅಂಚ ಬುಕ್ಕ ತೂಡ ಪೋತು ಆಯ್ತು ಅಂತ ಅಂತಾನೆ ಚೂರು ಸುತ್ತದು ಪಾತ್ರ ಗೈಸ್ ಮಿಗಿ ಚಾಕೋಟೆ ವೆಜ್ ಅಂದ್ರೆ ಏನಾಗೈತೆ ಅಂಚಿಂತದೆ ನೆನ್ಪುಂಡ ನಿಗ್ಲೆ ಗೊತ್ತುಂಡ ಚಾಕೋಟೆ ಪಂಟದ ಅದು ಅಂದು ಅಮ್ಮನ ಬೊಬ್ಬ್ಯಾಡ ಅಂದ್ರೆ ಇನ್ನೇ ಮಂಗನೆ ಅಂತ ಪರ ಅಂದು ಚಾಕೋಟೆ ಕೈಟ್ ಮಣ್ಣುಂಡವ ಬಜ್ಜಿನಾಗ ಉಗುರುಟು ಮಣ್ಣು ಸೇರೋಣ ಉಗುರ್ಲ ದೆಪ್ಪಡತಿ ಸುಮಾರು ಉಂಟು ಕಾಯಿ ಮತ್ತು ಪೂರೊಂದು ದೆತ್ತೋಜ್ಬಾಗ ಅಮ್ಮ ಎತ್ತಿ ರೆಡಿ ಎಂಚುಂಡುತ್ತುಜಿ ಶೀಂದುಂಗುತ್ತುಂಡು ಪಾಪ ಅಜ್ಜಿ ಅವಡು ಗೈಸ್ ಪುಳಿ ಈ ರೀತಿ ಪುಂಡು ಕೆಲವುದಕ್ಲೆ ಕೊರಿ ಪುಳಿನಾಗ ಬುಕ್ಕೊರಿಯಾಗ ಬಾಡಿ ನೀರು ಬರ್ತನ ಮತ್ತೊಂದು ನೀರು ಬರ್ತನ ಬಾಯ್ದು ಉಳುಂಗು
ಒಂದು ಲಾಸ್ಟ್ದ 4 ಒಂದೇ ಸೋಕಿತ್ತನ ಅಮ್ಮ ಕನಕಿಕ್ಕೊಂಡು ನನ್ನ ಹಂಚಿ ಹೋಗೋಣ ನಾನಿಲ್ದ ಕಾಯಿ ಉಂಡ ತುಯ್ಯರ ಮಂಗೆದು ಎಂಕದು 120 ಎಂಕ ಟೇಸ್ಟ್ ತುಯ್ಯರ ಅಕ್ಕ ತಿಂತಲ್ಲ ಯಾನ್ ತಿಂತಿದ್ದಿ ಅಪ್ಪಗಾರ ದೇವನ ಹೋಯ್ತಲ್ಲ ಅಕ್ಕ ನಾನಿಲ್ ಕಾಯಿ ಸೋಕಾಪು ಇನ್ನೋಡು ಭಾರಿ ಮನಸ್ಸು ಇದೇ ಮುಟ್ಟೆ ಎಂಕ ದಕ್ಕದ ನಾನು ಇನ್ನಿಯವರ ಹೋಗುಣ ಅವು ಇನ್ನು ಪಂಡದು ಹೋಗುಣ ಅಂತ ಅವು ತಿಕ್ಕಂದು ಒಯ್ ಬಲ್ಲೆ ನಿನ್ನ ವಿಡಿಯೋ ಅನ್ಸುತ್ತೆ ಮರ ಮತ್ತು ನಮ್ಮ ಕಡಪಲ ಗುಂಡಿಗೆ ಬತ್ತ ಒಂದು ಪ್ಲೇಸ್ ಪಂತೇನೆ ತುಂಬೇನು ಒಂದ್ಸರ್ತಿ ಕಡಪಲ ಗುಂಡಿಂದು ಕೈಸಿ ಒಂಜಿ ನಡು ಕಾಡು ಬೇರಲ್ಲ ಇದೈತಿ ಇಲ್ಲಿಗೆ ಎಷ್ಟು ಹೋಗ್ಕೊಂಡು ಬೊಂಬಲ ತುಂಡು ಬೇರಲ್ಲ ಒಂದು ಮಿಡಿ ಬಿಡ್ಬುನ ಅಂತಿತ್ತೆ ಹೂ ಬಿಡುವೊಂದು ಆ ಪಗೈತು ಮಲ್ಲ ಇಜ್ಜನ್ನು ಮರ ಮದಿತ್ತೆ ಬೊಂಬಲ ಸೋಕೊಂಡು ನಾನೊಂಚೂರು ಮಂಗೇರಿಗೆ ಯಾವತ್ತಿ ಬೇರಲ್ಲ ಮತ್ತ ಆಯ್ತಯ್ಯ ಹೊಡ್ತಾ ನೋಡ್ತಿ ಪಗೆಲ್ತಲ್ಲ ಬರಂದು ಮಂಗೇರ ತಿಪ್ಪು ಗೈಸ್ ಮೆಗಿಯ ನನ್ನ పొడిపో ఆయ పొడిపోనత్తండి నన్న పొడిపోందండి ಹಾಕ್ತೈತಿ ಪೆತ್ತನ ಅಲ್ಲೂ ಬರ ಬಂಡನ್ನು ಫುಲ್ ಓಟೆದ ಪುಂಡೆಯಲ್ಲಿ ಇಪ್ಪ ನಡಿಗೆ ಆನೆಲ್ಲ ಜಾಸ್ತಿ ಬರ್ನಾಕ ಇಂಚ ಕಾಯಕ್ಕೆ ಚೂರು ಜಾಸ್ತಿ ಕಲರ್ ಚೂರು ಜಾಸ್ತಿ ಗೊತ್ತಾ ಆನೆದ ಮತ್ತು ಬಂಡಾಕಲ ಮುಂಚಿಗೆ ಏಪಲ್ಲ ಡೈಲಿ ಬರೋಂದಿಪ್ಪುಂಡು ಆನೆ ಮತ್ತು ಎಂಕ್ಲೇರ್ದು ಜಾಸ್ತಿ ತೂಪಿರಕ್ಲ ಅವು ಅವೇ ನಾನಿಲ್ದ ಮರ ಹಾಂ ಕಾಯಿಂಡ ಅಂಚ ಬರ ಅನ್ನಾಗ ಅದು ಒಂದು ಅಲ್ಲಿ ಪೆತ್ತ ಬರೋಂದು ಗೋರಿ ಅಂಚೈತೆ ಅಂದು ಮರಟ್ ಇಜ್ಜದ ನಾನಿಲ್ಲ ಹಾಂ ಈ ಅಡೆ ಹೊಡಿ ಒಬ್ಬನ ಅಲ್ಲಿ ಬೇರಲ್ಲ ಮರ ಕುಡ್ಕೊಂಡಿದ್ದೆ ಗೈಸ್ ಓ ನಾನಿಲ್ದ ಮರ ಇಂಚಾನೆ ಉಂಡು ಅದಕ್ಕೊಂದು ಮೊದಲು ಫುಲ್ ಓಟೆ ಅಲ್ಪ ಬರ್ಕಂದಿಗೆ ಏನೊಂದುಂಡು ಪೆತ್ತಾದಿ ಬಿಡು ಗೈಸ್ ಕೊರಂಗುಗೆ ತುದಾಸಿನ ಅಯ್ಯೋ ಇಡಿ ಅಂಟ್ನಾಗ ಪೋಂಡು ಕೊರಂಗುಗೆ ಉದಾಸೀನ ನಡತ್ತು ಬಯರ ಐಕ್ ಪೆತ್ತದ ಮಿತ್ತು ಹೋಗುನ ಗೈಸಂದುವೆ ಮರ ಬಟ್ಟಾಯ್ತು ಬಂದುದಾಲಜ್ಜಿ ಇಂಕಲ ಆಸೆ ನಿರಾಸೆ ಇದೀಗ ಬತ್ತು ಇಂಕಲ ಯಾನ್ ತೂತು 15 ದಿನ ಅಂಡ ಮಂಗೇರೋರು 20 ವಯ ಇತ್ತುನ್ಲ ಇಂಚೊಂಡು ಮರನೇ ಹಂಗ ಹೊಡತಿ ಒಂಜಿ ಕಾಯಿಜ್ಜಿ ಬರಂದಿಜ್ಜಿ ಮಾರ್ರೆ ಏನು ಲೈಫ್ ಇಟ್ಟು ಹೊರಲ್ಲ ತಿಂತಿಜ್ಜಿ ಇನ್ಯಾನ ತಿನ್ಕಾಂದು ಬತ್ನ 15 ದಿನ ಕರೆಂಡಿ ನಾನು ತೂತು ಏಪ ಉಮ್ರಾಣಿ ಅಂತ ಕನಕ ಬರೋ ಇಂತೈತೆ ಅಪ್ಪಗ ತೂತ್ನ ಅಪ್ಪಗೊಂಚೂರು ಕಾಯ್ತನು ಇಪ್ಪೇತನಗ ಇಜ್ಜಿ ದಾಲಜ್ಜಿ ಹಾಗೆ ಮೇನ ತೊಪ್ಪೆ ಜನ ಬಿತ್ತು ಮೀನಿಂದ ಬೂರೊಂದುಂಡ ಇನ್ನೂರ ತೂಕ ಅಂದು ಬೈ ದಾದಣ್ಣ ನಾನು ನೆಕ್ಸ್ಟ್ ಟೈಮ್ ಇತ್ತಂಡ ಏನ ಕಾ ತಿಂತಲ್ಲ ಅಲ್ಲ ಬಂದು ಇಂತಲ್ಲ ಸೋಕ ಬಂದು ಯಾನೇ ದಿನ ಅಂದಿನ ಪೂರ ತಿನ್ನೋಡು ಉಂದ ಅವನಿಗೆ ಅಂಡ ನೆಕ್ಕ ಮತ್ತದಲ್ಲ ದುಡ್ಡು ಕೊರಡು ಇದ್ದಾಗ ಪೊಯ್ ಇರಮ್ಮನ ಅಮ್ಮ ಇಜ್ಜಿಯಾ ಪೂರಾ ಖಾಲಿ ಮಂಗೇರು ಪೂರಾ ಮುಕ್ಕು ತಿಂತ ಪೇರಲ ಒಂದು ಕಾಯಿ ಅವಳು ಎತ್ತು ಮಲ್ಲ ಏನದ ಮರ ಕಸಿ ಅಂದು ಇರೇ ಪುರ ಗೆಲ್ಲ ಉಂಡು ಅವಳು ಮಂಗೇರ ಕಪಾಯ ಅನ್ಪೋಲಿ ಆಯ್ತು ಪೂ ಸುಮಾರು ಬಿಡ್ತುಂಡು ಪೇರ್ಲದ ಆಯ್ತು ಇಜ್ಜಿ ಒಂಜಿ ಮಾಡ್ತೀರಿ ಅನ್ನೋ ಪೊಯ್ ಇಂದ ಇಂಚಿ ಚೂಲಾರ ಹೊರ ಒಂಜಿ ಲುಕ್ಕರು ಆಯ್ಸ್ ಹಿಂಗೆ ಪೊಯ್ జోడి పడంబా ఇప్పుడునే చల్ల జోడు ಹಾಗೆ ಏಡಿಂಡ ಅಂದು ಬೋಡಿಗೆ ಬಜೋಟು ಗೈಸ್ ಒಂಜಿ ಪೂತುಲಿಗೆ ಮರಟ್ ಹೆಚ್ಚು ಶೋಕುಂಡತ ಇಕ್ಕೆನ್ನ ಕಾಡು ಶೋಕುಂಡು
ಪೂರ ಆಯ್ಪುಂಡು ಪೂ ಬಡಂದು ಅಂತ ಗೈಸ್ ಮೇಗಿ ಇಂದು ದಾದ ಕನಕ ಪೂಲು ಒಯ್ತೇವ ಕೊಡರಿ ತುಂಡು ಅವು ದೈತ ಕುಂಬಾತನ ತೋರ ತುಜ್ಬಲ ಕುಂಬಾತಂಡು ಗೈಸ್ ಎಂಕ್ಲ ಈ ಸರ್ತಿತ್ತ ಕನಕ ಆತೆ ಆತ್ನ ಮತ್ತೆ ಪೂಲೋಡತ್ತಿ